ನಿಕ್ಲೆ ಮೂವೇನೆ ಜೋಡಿ ಸರಿ ಆಗ್ತದೆ ಅಲ್ಲಯ್ಯ ನಿಕ್ಲೆ ಬದುಕ್ಯಾರ ಸಾದಿ ಏತೋ ಉಂಟು ಎಡ್ಡ ಸಾದಿರ್ಬೋದು ನೈ ಬಗ್ಗಾದೆ ಬೆಗರ ಬಿಚ್ಚಾದೆ ಬದುಕ್ಯಾರ ನಾನು ದೇವರ ಎಡ್ಡ ರೀತಿಯ ಸಂಪಾದನೆ ಕೊಡ್ಬೇಕು ಒಂದು ಸುಲಭ ಈತ ಭಸ್ಮವ ತೊಂಡಯ್ಯ ಏನೆಲ್ಲ ಗಿರಾಕ ಮಲ್ತದೆ ಅಂದನ ದಿವಳಿ ಬಂದು ಯೋಚನೆ ಮತ್ತೊಂದರ್ಥ ಆಮೇಲೆ ನಿಕ್ಕೆ ಬುಡಿಯಾರು ಇದನ್ನೇ ಅಮರೋಕ ನಿಕ್ಲೆಗ್ರಿ ಕಡೇಕ ಒಂಜಿ ಬಾಕಿ ಇತ್ತು ದನ ಏತು ದಿನ ಉಂಟು ವಿಧಿ ವಿಧಾನ ನಿನ್ನ ಏತು ದಿನ ಉಂಟು ನನ್ನಲ್ಲ ಒಂದೇ ದಿನ ಉಂಡು ಬೊಕ್ಕ ಬಂಗೊಂಡು ಒಂದು ಯೋಚನೆ ಮಾಡ್ತಾ ಉಂಡೋ ಕಡೇಕು ವರಿ ದಿನ ಬಲಿ ಅವೇನು ಕೊರ್ರೆ ಅನಗ ಅಡ್ಡ ಬತ್ತ ನಿನಾನೇ ಆ ಬಲಿ ಕೊಡ್ದು ಆರೋನು ಬೈರಂಗ ದೇವಿಗೆ ಅರ್ಪಣೆ ಮಾಡ್ತಾರೆ ನಿನ್ನ ಗುರು ಆಯ ಬೆಟ್ಟದಿಂದ ಬಲ್ತಿ ಪಾರ್ಲೈಟ್ ಪಂತಿ ಕೊಡಿ ಪಂತಿ ಈ ಪಾರ್ಲೈಟ್ ನೀರು ಸಿಕ್ಕಂತೆ నీకు పర్యాల నీరు సిక్కిన బాయికి నీరు చెంత సయ్యోడి అంచమంత గుర్తుగా గురువు బల్తే ಅಂದ್ರೆ ಶಿಷ್ಯಲೆ ಬಲಿಪೆ ಬಂದಿದೆ ಎನ್ಯಾನ ಒಗದಾನೆ ನಾನು ಪತ್ತದು ಉಂಟದ ಇಂಚಿನ ಬಂತು ಹೋಯಿ ಧೈರ್ಯ ಇದ್ರೆ ಉಂಟುದಿನಿ ಧೈರ್ಯನಾ ಈ ಕುಟ್ಟಿ ಎಂಚಿನ ಮಲ್ಪ ಬೇಲೆ ಗುರುಕುಲ್ ಬಂದೆ ಬೇಲೆ ಮಲ್ಪ ಅಂದ ಏಸ ಮಲ್ಪನೆ ಎಂಚಿನ ಏಸ ಮಂತ್ರವತ್ ಏಸ ಮಲ್ಪನೆ ಇನ್ನು ಮಂಡಳು ಮೈಸಾಸುರೆ ಮಲ್ಪೇನೆ ಚುಂಬೆ ಮಲ್ಪೇನೆ ಅಂದ ನಿನ್ನ ಶರೀರ ನಮ್ದು ಮಂತ್ರವಾದಗೆ ನಿನ್ನ ಶರೀರ ಪಡ್ನೋ ಒಪ್ಪುಜಿ ಆಯಾಗ ಪೆಟ್ಟು ಪೂರ್ಣಗ ಆ ಗುಂಡಿಗೆ ಪೂರ್ದಲ್ಲ ಲಕ್ಕೋನ್ವಯ್ಯ ಬದುಕೊಂಡು ಮುನ್ನ ಆಶೆ ನಿಕ್ಕುಂಡತ್ತ ಆ ಪಣ್ಣನ ಜೀವದ ನಿಕ್ಲಿಗೆ ಏರೆಗಳ ಪೋಡಿಗಿತ್ತಿಜ ಆ ಪುಣ್ಣು ಬದುಕೊಂಡು ಬಂದ ಆ ಶಾಲ ಮನಸ್ಸರಿಜ್ಜ ನಿಕ್ಲ ಗುರುಕುಲ ಬಂದಿದ್ದಾರೆ ನಿಕ್ಲು ಸಹಕಾರ ಕೊರೊಂದಿತ್ತಾನೆ ಪಾಪಿಲೆ ಯಾ ನಿಕೇತ ಬಂಡವಾದಾಗಿ ಮಲ್ಲ ಬಂಡೆಗಲ್ಲೂ ನೀರು ಮೈಕಲೆಕ್ಕ ಪ್ರಯೋಜನ ಇಜ್ಜಿ ನಿನ್ನಂಚಿನ ಈ ಪ್ರಪಂಚದ ಮಿತ್ರ ಬದುಕುದು ಒರಿಯರ ಬಲ್ಲಿ ಮಗದ